ಹಾಯ್ ಫ್ರೆಂಡ್ಸ್, ಇನಿ ಅನ್ನಿಕ್ಲೆ ಗುಂಜಿ ತೆತ್ತಿದ ಸ್ಪೆಷಲ್ ರೆಸಿಪಿ ತೋಚ್ಪವೆ. ನೆಕ್ ಎಗ್ ಡ್ರೈ ಮಸಾಲ ಪನ್ಪೆರು. ಒಂದು ಡ್ರೈ ಆದಿಪ್ಪುಡು ಚಪಾತಿಗೂ ಪೂರ ಎಡ್ಡೆ ಕಾಂಬಿನೇಷನ್ ಒಂದು ಸುಲಾಬಲ ಮಲ್ಪರೆ ಬಲೆ ಎಂಚ ಮಲ್ಪನೊಂದು ತೂಕ ಮುಲಿಯನ ಪ್ಯಾನ್ ಬೆಚ್ಚಾರದೀತೆ ನಿಕ್ಕಿತೆ 2 ಚಮಚ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚ ಅವನುಂಡು ಐಕ್ ನೀರುಳ್ಳಿ ಪಾಡೊಂದುಲ್ಲೆ ಯಾನ್ 2 ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದು ಇಂಚ ಪಾಡೊಂದುಲ್ಲೆ ಇತ್ತೆ ನೀರುಳ್ಳಿನ ಲಾಯ್ಕಡ್ ಫ್ರೈ ಮಲ್ಪುಗ ಕಂದು ಬಣ್ಣ ಬರೋಡು ಮಧ್ಯ ಒಂಚೂರು ಒಂಜಿ 2 ಕಾಯಿ ಮುಂಚಿ ಪಾಡ್ಗ ಫಸ್ಟ್ಗ ಇತ್ತೆ ನಮ್ಮ ಲಾಯ್ಕಡು ಕಾಯಗ ಮತ್ತೆ ಸರಿ ಬ್ರೌನ್ ಬಣ್ಣ ಬರೋಡು ತುಲೆ ನೀರುಳ್ಳಿ ಎಡ್ಡೆಡ್ ಕಾಯ್ದನು ಮುಲು ಮಸಾಲೆ ಪಾಡ್ಗ ಐತೆ ಮುಲಿಯಾನು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಒಂಜಿ ಚಮಚ ಬೊಕ್ಕ ಒಂಜಿ 1/4 ಚಮಚದಾತು ಕೊತ್ತಂಬರಿದ ಪೊಡಿ ಬೊಕೊಂಜಿ 1/4 ಚಮಚ ಮಂಜುಲ್ದ ಪೊಡಿ ಮಸಾಲೆ ಈತೆ ಪಾಡ್ರೆ ಒಂದಿನತ್ತೆ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ 1 ನಿಮಿಷ ಒಂದೇನು ರೋಸ್ಟ್ ಮಲ್ಪೊಡು ಮಸಾಲೆ ಪೂರ ನಿಕ್ಕಿತ್ತೆ ಒಂಜಿ ಅರ್ಧ ಗ್ಲಾಸ್ ತಾತಿ ಯಾನು ನೀರು ಪಾಡೊಂದುಲ್ಲ ಹೆಚ್ಚ ನೀರು ಪಾಡ್ರೆ ಬಲ್ಲಿ ಮತ್ತು ಉಪ್ಪು ಪಾಡ್ಗ 1 ಚಮಚ ಉಪ್ಪು ಪಾಡಿಯಾನು ನಿಂತೆ ಜಸ್ಟ್ ಇಂಚ ಮಿಕ್ಸ್ ಮಲ್ಪುಗ ಒಂಚೂರು ಕೊದ್ದೊಂದು ಬರೋಡು ಇಂಚ ಬೆಚ್ಚ ಆವಡು ಇಂಚ ದಪ್ಪನೆ ಇಪ್ಪೊಡು ನಿಕ್ಲೆ ಖಾರ ಏತು ಬೋಡು ತೂದು ನಿಕ್ಲು ಮುಂಚಿದ ಪೊಡಿ ಪಾಡಲಿ ಜಾಸ್ತಿ ಖಾರ ಬೊಡುತ್ತನ್ನ ಹೆಚ್ಚೆಲ್ಲ ಪಾಡಲಿ ನಮ್ಮ ಆಲ್ರೆಡಿ ಕಾಯಿ ಮುಂಚಿಲ ಪಾಡ್ದ ಒಂದಕ್ಕೆ ಇತ್ತೆ ಅನ್ನದಕ್ಕೆ ತೆತ್ತಿ ಪಾಡೊಂದುಲ್ಲೆ ನಾನು ಡೈರೆಕ್ಟ್ ಒಂದಕ್ಕೆ ಪುಡತ್ತದು ಪಾಡ್ನು ಯಾನು ಐನ್ ತೆತ್ತಿದ ತೊಂದೆ ಹೆಚ್ಚ ಮಿತ್ತಿಡ್ಲ ಪಾಡ್ರೆ ಬಲ್ಲಿ ಮೇಲಿಡು ದೂರ ಇಂಚ ಪುಡತ್ತದು ಪಾಡೋಡು ಇತ್ತೆ ತೆತ್ತಿ ಪಾಡಿ ಯಾನು ನೆನಿತೆ ಬಾಯಿ ಮುಚ್ಚಿದು ಒಂಜಿ 5 ನಿಮಿಷ ಬೇಯ್ಪಗ 5 ನಿಮಿಷ ಆಂಡು ಯಾನೊಂದಿನತ್ತೆ ಮಗತು ಪಾಡ್ದೆ ಯಾನು ನಾವು ವೀಡಿಯೋ ಸ್ಕಿಪ್ ಪಾಡ ಮಗತು ಪಾಡ್ನ ಜಸ್ಟ್ ಅಲ್ಲೇ ಒಂದು ಸರ್ತಿ ಇಂಚ ಮಗತು ಪಾಡ್ದು ಅವೇನು ಕುಡೊಂದು ಸೈಡ್ಲ 5 ನಿಮಿಷ ಬೇಯ್ಪಾಡು ಒಂದು 5 ನಿಮಿಷ ಲಾಯ್ಕಡು ಬೇಯೋಡು ಎಡ್ಡೆ ರೋಸ್ಟ್ ಆವಡು ನೀರು ಪಾಡ್ರೆ ಬಲ್ಲಿ ಗ್ಯಾಸನ್ನು ಸ್ಲೋ ದಿವೋಡು ಇಜ ನಾವು ಮಸಾಲೆ ಪೂರ ಕರೆಂಟುಂಡು ಅಂಚಂದು ಕುಡೊಂದು ಸೈಡ್ಲ ತುಲೆ ಲಾಯ್ಕಡು ಇಂಚ ಓಪನ್ ದೀತೆ ಬೇಯಿಪಾವಡು ಕುಡೊಂದು ಸೈಡ್ನು ಮುಚ್ಚೋಡೊಂದು ಇಜ್ಜಿ ಬೇಯ್ಪು ನಾವು ಇಂಚ ಸ್ಪ್ರೆಡ್ ಮಾಡ್ತದೆ ದಿವೋಡು 5 ನಿಮಿಷ ಆಂಡು ತುಲೆ ಲಾಯ್ಕಡು ಬೇಯ್ದು ನಾವು ಸೈಡ್ ಕುಡೊಂದು ಸೈಡ್ಲ ಮತ್ತೆ ಜಸ್ಟ್ ಇಂಚ ಮಿಕ್ಸ್ ಮಲ್ಪುಗ ಹೆಚ್ಚೆಲ್ಲ ಮಿಕ್ಸ್ ಗಡಿ ಇಂಚ ಸ್ಪೂನ್ ಪಾಡ್ದವೇನು ತುಂಡು ಮಲ್ಪರೆ ಬಲ್ಲಿ ಜೊತೆ ಇಡೀ ಇಪ್ಪಡ ಇನ್ನು 10 ಮಲ್ಲ ಪೀಸ್ ಇತ್ತಂಡ ಲಾಯ್ಕ್ ಹಾಕೊಂಡು ಫ್ರೆಂಡ್ಸ್ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.